ಹಾಯ್ ಹಲೋ ನಮಸ್ತೆ వెల్కమ్ బ్యాక్ మై యూట్యూబ్ ఛానల్ మాత ఏం చేస్తారు హుషారున్నారు ഞാനൊന്നുമില്ല ഭലേ ഇനി സ്പെഷ്യൽ നാളെജി ഇനി അനിക്കിലേക്ക് സർപ്രൈസ് അത് എന്ന സാരി ತಚಿಪೋಂದುಲ್ಲೆ ಎನ್ನಡ ಏತು ಸಾರಿ ಉಂಡು ಯಾನ್ ಏತು ಸಾರಿ ಯೂಸ್ ಮಲ್ಪುವೆ ವಾವಾ ಟೈಮುಡು ಆ ಸಾರಿ ಇಂದೆ ತೊಂದಿನಿ ಪೂರ ನಿಕ್ಲೆಗೆ ಡಿಟ್ಟೆಲೆ ಅದು ತೋಚ್ಪೋವೆ ಓಕೆ ಇನಿ ಖಾಲಿ ಒಂಜಿ ಸಾರಿ ಮಾತ್ರ ನಿಕ್ಲೆ ತೋಚ್ಪೋನು ಈ ಲಾಕ್ಡು ಫುಲ್ಲು ಸಾರಿ ತೋಚ್ಪೋಯ್ರೆ ಅಪ್ಪಂಡೆ ಗೊತ್ತು ಜಿಂಕ್ ದಪಣ ಮಸ್ತ್ ಸಾರಿ ಇಜ್ಜೆನಡ ಲೆಕ್ಕದ ಒಂಜಿ 10-15 ಸಾರಿ ಪುನಃ ಆತದೆ ದಪನೆ ಜಾಸ್ತಿ ಯೂಸ್ ಮಲ್ಪುಜಿ ಸಾರಿ ಪೂರ ಫಂಕ್ಷನ್ಗದೆಲ್ಲ ಪೋಂಡ ಮಾತ್ರ ಮದ್ಮೆ ಇಂಚಪುರದಲ್ಲ ನಮ್ಮ ಮಸ್ತ್ ರಿಲೇಟಿವ್ ಫಂಕ್ಷನ್ಗೆ ಪೂರ ಮಾತ್ರ ನೀ ಸಾರಿ ಯೂಸ್ ಮಾಡ್ಬೋಣ ಭಲೆ ಕೋಡೆದ ತೌತೆ ಸಾರಿ ಕುಕುಂಬರ್ ಬ್ರೇಕ್ಫಾಸ್ಟ್ ಇನ್ನಿಲ್ಲ ಉಂಡು ಅವೇಟಿ ಸುಧಾರ್ತೀನಿ ಇಂದಲ್ಲ ಮಲ್ಪೆರೆ ಪೂತಿಜಿ ಕೋಡದನೇ ಉಂಡು ತಿನ್ಕ ಒಂದು ಒತ್ತುದು ರೆಸಿಪಿ ಒಂದು ಜಾಸ್ತಿ ನಮ್ಮ ಕುಡ್ಲಾಡು ಕುಕುಂಬರ್ ತಿಕ್ಕುನು ಉಂದು ಎನ್ನ ಮೆಗಿದಿನ ಮದುಮೆಗ್ ಯಾನ್ ದೆತೊಂದಿನಿ ಮಲೇಷ್ಯಾಡ್ ದೆತೊಂದಿನ ಸಾರಿ ಉಂಡುಲ್ಲ ಮೆಗಿದಿನ ಮದ್ಮೆಗಿಂದು ಯಾನ್ ಅವಳೆ ದೆತೊಂದು ಪೊಳ್ಳದು ಪಾತೊಂದು ಒಯ್ದಿನಿ ಇಂಚಂಡು ಫುಲ್ಲು ಸ್ಟೋನ್ ಉಂದು ಫುಲ್ಲು ಉಂದೆಕ್ ಮುಟ್ಟ ಉಂದೆಕ್ಲ ಯಾನು 300 ಚಿಲ್ಲರ್ ರಿಂಗಿಟ್ ಕೊಡ್ತೆ 300-400 ರಿಂಗಿಟ್ ಅದನ್ನು ಕೊಡ್ತೆ ಶೋಕುಂಡೆ ಪಿಂಕ್ ಆ್ಯಂಡ್ ಗೋಲ್ಡ್ ಓಕೆ ಎನ್ನ ಮೆಗಿದಿನ ಮದುಮೆಗೆ ಯಾನು ದೆತೊಂದಿನ ಸೀರೆ ಅಕುಲ್ಲ ದೆತೊಂದೆ ಒಂದು ಸಾರಿಲ ಯಾನು ಮಲೇಷ್ಯಾಡೆ ದೆತೊಂದಿನ ಸಾರಿ ಒಂದೆಲ್ಲ ಮಲೇಷ್ಯಾಡೆ ಒಂದು ಹೆಂಗೆ ಮಸ್ತ್ ಇಷ್ಟ ಆದಿತ್ತು ಮೆರೂನ್ ಕಲ್ಲರ್ ಆಂಡ ಒಂದು ಯಾನು ಮಾಮಿ ಕೊಡ್ದಿತ್ತೆ ಆರಿ ಹೆಂಗೆ ಬೊಚ್ಚಿ ಬಂಡೇರ ಅಂಚೆ ಯಾನೇ ಯೂಸ್ ಮಾಡ್ತದೆ ಯಾನು ಒಂದು ಇಂಚ ಉಂಡು ಒಂದು ಫುಲ್ಲು ಗೋಲ್ಡ್ ಇಂದು ಉಲಾಯ್ಡ್ ಇಂಚ ಬರ್ಪುಂಡು ಮೇಯ್ ಓಕೆ ಒಂದು ಎಂಕುಲು 3-4 ಜನ ಒಂಜೇ ಲೆಕ್ಕದ ಡಿಸೈನ್ಡ್ ಕಲರ್ ದೆತೊಂದಿನಿ ಯಾನು ಮೆರೂನ್ ಕಲರ್ ದೆತೊಂದಿನಿ ಇಂಚ ಓಕೆ ಜಿಂಗ್ ಏರೆ ಪೂರ ಗ್ರೀನ್ ಇಷ್ಟ ಒಂದು ಎನ್ನ ಬಾಯ್ಕೆದ ಸೀರೆ ಗ್ರೀನ್ ಬೇಬಿ ಶವರ್ದ ಸಾರಿ ಲೆಚ್ಚಂಡು ಶೋಕುಂಡೆ ಇಂಚ ಬರ್ಪುಂಡು ಮೆದ್ದೆಲ್ಲ ಇಂಚ ಬರ್ಪುಂಡು ಫುಲ್ಲು ಇಂಚ ಶೋಕುಂಡೆ ಒಂದು ಎನ್ನ ಮೆಹಂದಿದ ಸಾರಿ ಅವೇ ಸಿಂಪಲ್ ಸಾರಿ ಒಂದಕ್ಕೆ ಒಂಜಿ ಏತು ಕೊರ್ತೆ ಅಂದ ಹೆಂಗೆ ನೆನಪಿಜ್ಜಿ ಮಾತ್ರ ಒಂಜಿ ನಮ್ಮ ಇಂಡಿಯಾದ ಮನಿ ಒಂಜಿ 500 ರೂಪಾಯ ಆತೆ 500 ಎತ್ತ ಉಲಾಯಿ ಸಿಂಪಲ್ ಅಪಗ ಬಾರಿ ಬಂಗತ್ತು ನೀ ಎಂಕ್ಲೆ ಎನ್ನ ಮದ್ಮೆದ ಪಯ ಭಯಂಕರ ಬಂಗತ್ತ ಬಂಗೋಡಿತ್ತೆ ಎಂಕುಲು ಬಾರಿ ಬಂಗಾಡು ಮದ್ಮೆ ಆತೀನಿ ಅವು ವಿಷಯ ನನರ ಪನ್ಪೆ ಎನ್ನ ಮದ್ಮೆದ ಆಲ್ಬಮು ಅಲ್ಪುನಾಗ ಇಂಚ ಬರ್ಪುಂಡು ಉಲಾಯ ಫುಲ್ಲು ಪಾಮಜಿ ಪಚ್ಚ ಕಲ್ಲರ್ ಮೆಹಂದಿಗೋಸ್ಕರ ಮೆಹಂದಿ ಕಲ್ಲರ್ ಇದೆ ತಂದಿನಿ ನಾನು ಓಕೆ ಒಂಜಿ ಫುಲ್ಲು ಜಿಂಕ್ ಲಕ ಒಂದುಲ ಮಲೇಷ್ಯಾಡ್ ದೆತೊಂದಿನಿ ಇಂದು ಎಂಕ್ಲು ಪೊಕ್ಕಡೆ ಮಾತೆರ್ಲ ದೆತೊಂಡೇರಿಂದು ಅವು ಎಂಚಿನ ಅಕಲ್ನ ನಮ್ಮ ಊರುಡು ಮಕರ ಸಂಕ್ರಮಣ ಆಪುಂಡು ಅಕಲ್ನ ಅವಳು ಎಂಚಿನಪ್ಪ ಪೊಂಗಲ್ ಆಪುಂಡು ಪೊಂಗಲ್ ಗೊತ್ತುಂಡತೆ ಆ ಟೈಮುಡು ಎಂಕುಲು ಮಾತೆರ್ಲ ಸೀರೆ ತರೆಗೋಸ್ಕರ ಒಂದೇನು ದೆತೊಂದಿನಿ ಒಂದು ಅಲ್ಪದ ಅಜಿಪರಿ ಹಿಂಗಿಟ್ಟು ಕೊಡ್ತೇನೆ ಊರ್ದ $1,000 ರೂಪಾಯಿ ಆಪುಂಡು ಅಂಡದ ಅಲ್ಲ ಪ್ರೇಜನ ಇಜ್ಜಿಂದು ಸಾರಿ ಹೊರ ಮಾತ್ರ ತೂತುದಿನಿ ನಾನು ಒಂದು ಪೂರ ವೈಟ್ ಕಲರ್ ಉಂಡತೆ ಒಂದು ಪೂರ ಇಂಚಿನ ವರ್ಕ್ ಬಂದ್ಪಿರತ್ತೆ ಇಂಚಿನ ಪೇಂಟ್ ವರ್ಕ್ ಒಂದು ಪೋಪುಂಡು ವಾಶ್ ಮಲ್ತುಂಡ ಅಂಡಲ್ಲ ಶೋಕುಂಡು ಮಾತ್ರ ತೆಲ್ಪು ಸಾರಿ ತಿಕ್ಲಿಲ್ಲಕ ಇಂಚ ಓಕೆ ಒಂದು ಪೂರ ಹೆಂಗೆ ಗಿಫ್ಟ್ ತಿಕ್ಕಿದಿನ ಸಾರಿ ಅವೇ ಒಂದು ಯಾನ್ ತುತುದಿನಿ ಅಜ್ಜಿ ಪೊಲ್ಲದು ಮಾತ್ರ ದೀತೀನಿ
ಮುಂದೆಲ್ಲ ಗಿಫ್ಟ್ ತಿಕ್ಕಿದಿನ ಸಾರಿ ಉಂದೇ ನಾನು ಒಂಜಿ 2-3 ಸತಿ ಪಾರ್ದೇನು ನೆಟ್ಲು ಶೋಕು ಮಲ್ಲ ಮಲ್ಲ ಫ್ಲವರ್ಸ್ ಉಂಡು ನಿಂಚ ಒಂತುಲೆ ಒಂದು ನಿಮಿಷ ಒಂದು ಅಂಡ 2-3 ಸತಿ ಅಂತ ತುತುದೆ ಒಂಜಿ ಮುಸ್ಲಿಂ ನಕಲ್ ನಿಲ್ಲಡೆ ಎಂಕ್ ಒಂದು ಪಾರ್ದೇರು ತಮ್ಮನ ಫಸ್ಟ್ ಅಕಲ್ ನಿಲ್ಲಡೆ ನೇನು ತುತೊಂದು ಪೋದಿತ್ತೆ ಅಕಲೆಗೆಲ್ಲ ಭಾರಿ ಖುಷಿ ಆದಿತ್ತು ಕಲ್ಲರ್ ಪೂರ ಅಕಲ್ ಪೂರ ಇಂಚೆನಿದೆ ಜಾಸ್ತಿ ಪಾಡ್ನು ಅಕಲೆಗೆ ಇಷ್ಟ ಆಪುಂಡು ಅಂಚ ಅಕಲ್ ನಿಲ್ಲಡೆ ಪೋನಾಗೆ ಇಂಚಿನೇ ಸಾರಿ ಪಾಡೋನ್ ಪೋತೀನಿ ನೆಟ್ಟು ಮಸ್ತ್ ಮಲ್ಲ ಮಲ್ಲ ಫ್ಲವರ್ಸ್ ಉಂಡು ಓಕೆ ಒಂದೊಂಜಿ 2-3 ಸತಿ ಪಾರ್ದೆ ಬೊಕ್ಕ ಒಂದೊಂಜಿ ಎನ್ನ ಫೇವ್ರೇಟ್ ಕಲ್ಲರ್ ಚಾಕ್ಲೇಟ್ ಕಲ್ಲರ್ ಒಂದು ಮಲೇಷ್ಯಾಡ್ ದೆತೊಂದಿನ ಸಾರಿ ನೆಕ್ಕಿ ಏತು ಕೊಡ್ತೇನೆ ಹೆಂಗೆ ನೆನೆಪಿಜ್ಜಿ ಮಾತ್ರ ಒಂದು ಚಾಕ್ಲೇಟ್ ಫುಲ್ಲು ಬ್ರೌನ್ ಕಲ್ಲರ್ ದೆಟ್ಟು ಮಲ್ಲ ಮಲ್ಲ ಪಿಕಾಕ್ ಉಂಡು ಅದಕ್ಕೆ ಏತು ಕೊಡ್ತೇನೆ ಹೆಂಗೆ ಮಾತ್ರ ನೆನೆಪಿಜ್ಜಿ ಮಾತ್ರ ಇಂಚ ಬರ್ಪುಂಡು ಪಿಕಾಕ್ ಪೂರ ಉಂಡು ಉಲಾಯ್ಡ್ ಇಂಚ నేను వరనే పార్దిని బొక్క పార్దు జియాను ವರ ಪಾರ್ದೆ ಫೋಟೋ ತೆಪ್ಪರೆಗೋಸ್ಕರ ಅವಲೇ ಮಲೇಷ್ಯಾಡ್ ದೇಯ್ದೀನಿ ಫುಲ್ಲು ಪೊಡಿ ಪೊಡಿ ಆತೀನಿ ಹೆಂಗೆ ಜಾಗ್ರತೆನೇ ಇಜ್ಜಿ ಚೂರ್ಲ ವರ ಪಾಡ್ನು ದೀಪಿನತೆ ಬೊಕ್ಕ ಇಂಟ್ರೆಸ್ಟ್ ಇಜ್ಜಿ ನಾನು ಅವನೇನು ಏರ್ಪುರ ತುತ್ತೇರ್ನ ದೇವ್ ತುಮಲ್ಲ ಪಿಕಾಕು ಜಿಂಗ್ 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 ಮಲ್ಲಲ್ಲಲು ಪಿಕಾಕು ಓಪನ್ ಮಲ್ತನ ಮಲ್ಲ ತೋಜಿನಿ ಓಕೆ ಎನ್ನ ಮದ್ಮೆದ ಪಗ ಒಂದೊಂಜಿ ನಾಗಪಾತ್ರಿ ಬಾಲಕೃಷ್ಣ ಆಚಾರ್ಯರು ಎನ್ನ ಲಾಗುಡು ಉಂಡು ಅರ್ನ ಸಿಬರೂರು ಬ್ರಹ್ಮ ಕಲಸ ಬೊಕ್ಕ ನಾಗಮಂಡಲದ ಒಂಜಿ ಲಾಗುಂಡು ಎನ್ನ ಐಟು ತೂಲೆ ಆರ್ನ ಇಲ್ಲಡೆ ಎಂಕುಲು ಪೋದಿತ್ತ ಬ್ರಹ್ಮಾವರಡ ಆರ್ನ ಇಲ್ಲು ಎನ್ನ ಮದ್ಮೆದ ಕಾಕಜಿ ಕೊರ್ರೆ ಪೋತೀನಿ ಅಪ್ಪಗೆ ಎಂಕ್ಲೆಗ್ ಒಂದೇನು ಸಾರಿ ಕೊಡ್ತೀನಿ ಒಂದು ನಾಗಮಂಡಲಗು ತುತಿದಿನ ಸಾರಿ ಒಂದು ಮೀನು ಮಾಸ ಪೂರ ತಿನ್ನಗ ಪಾಡ್ಯಾರ ಬಳ್ಳಿ ದೇವಸ್ಥಾನ ಪಾಡೋನು ಪೋಲಿ ಅಂಚ ಯಾನು ವರ ತೂತು ಒಂದು ದೇವಸ್ಥಾನ ಪೋತೆ ಯಾಕಂಚೆನೆಂಡು ಒಂದು ಮಿನಿಮಮ್ ಒಂಜಿ 10-14 ವರ್ಷ ಆನ ಅಂದು నేను ಬೇತೇನು ದೆತ್ತಿತ್ತೆ ಅಂತ ದೇವೇರ್ನತ್ತ ನಾಗ ಕಣ್ಣಿಕೆ ಒಂದು ಸಾರಿಲ ದೇವೇರ್ನ ನಾಗಮಂಡಲದನೆ ಎಂಕ್ ರಡ್ಡು ಸಾರಿ ಕೊಡ್ತೇರು ರಡ್ಡತ್ತು ಮೂಜಿ ಕೊಡ್ತೇರು ಕುಡೊಂದು ಉಲಾಯ್ಡ್ ಉಂಡು ಎಂಕ್ ಅಂತುಜಿ ಮಸ್ತು ಸಾರಿ ಎತ್ತಿ ತೊಚ್ಪೈರ ಆಪುಜಿ ಸಾರಿ ಅವೇ ಒಂದುಲ ನಾಗಮಂಡಲದ ಆಕುಲು ತುತ್ತು ಇರತ್ತೆ ನಾಗ ಕಣ್ಣಿಕೆ ಅಂಚ ಒಂದೇನು ಒಂದುಲ ಅವಲ ಕುಡೊಂಜಿ ಉಲಾಯ್ಡ್ ಉಂಡು ಅವು ಬೇತೇನೆ ದೀತೇನು ತತ್ತದು ಒಂಚೂರು ಒಂದು ಮಿಸ್ ಆತು ನೆನ್ವೆ ಇಂಜಿನ ಒಟ್ಟಿಗೆ ದೀದಿತ್ತೇನು ಅಂಚ ಒಂದೊಂಜಿ ಎನ್ನ ಪಪ್ಪನ ಮೆಗ್ಗೆನ ಮಗನ ಮದ್ಮೆಗೆ ಯಾನು ಊರುಡಿತ್ತಜಿ ಯಾನಪ್ಪ ಬ್ಯಾಂಗ್ಳೂರುಡಿತ್ತೆ ಬ್ಯಾಂಗ್ಳೂರು ಅತ್ತು ಪಿದ್ದ ಈರುಡಿತ್ತೆನಾ ಬ್ಯಾಂಗ್ಳೂರುಡಿತ್ತೆನಾ ಪಿದಾಯರುಡಿತ್ತೆನ ನೆನೆಪಿಜ್ಜೆ ಬ್ಯಾಂಗ್ಳೂರುಡಿತ್ತೇನ್ವೆ ಅಪಾಗ ಒಂದು ಎಂಕ್ ಕೊಡ್ತೀನ ಸಾರಿಂದು ಯಾನು ಊರುಡು ಬತ್ತದು ಬೊಕ್ಕ ಪಾಡಿನಿ ಫೋಟೋ ತೆತ್ತದು ಬ್ಯಾಂಗ್ಳೂರುಡಿತ್ತೇನೆ ಅಪಾಗ ಕರೆಕ್ಟ್ ಇಂಚ ಉಂಡು ನೆಟ್ ಡಿಸೈನ್ ಅಲ್ಪ ಒಂದೊಂದು ಪ್ಲೈನ್ ಸಾರಿ ಬ್ಯಾಂಗ್ಳೂರುಡು ಎಂಗಲ್ಲ ಕಂಪೆನಿದ ಆ್ಯನಿವರ್ಸರಿಗೆ ದೇಯ್ದೀನಿ ಆನ್ಲೈನ್ನ ಫ್ರೆಂಡ್ಲ ಅಲ್ಲಿ ಪರ್ಪಲ್ ಕಲರ್ದೇ ತೊಂದಿನಿ ಯಾನೊಂದು ಯೆಲ್ಲೋ ಕಲರ್ದೇ ತೊಂದಿನಿ ಓಕೆ ಒಂಜೇ ಲಕ ಮಾತ್ರ ಡಿಸೈನ್ ಪೂರ ಹಾಲು ಪರ್ಪಲ್ ಯಾನ್ ಯೆಲ್ಲೋ ಕಲರ್ ಎನ್ನ ಫೇವ್ರೆಟ್ ಸಾರಿಂದು ಮಸ್ತ್ ಸ್ಮೂತ್ ಸಿಲ್ಕ್ ಸಾರಿಂದು ಉದು ಮಾತ್ರ ಸಾರಿ ಯಾನ್ ಮದಪುಜಿ ಏಪೋಗ್ಲ ಮದಪುಜಿ ದೇಪಂಡ ಎನ್ನ ಲೈಫ್ ಉಡಿ ಯಾನು ಪುಟಿನೇಡ್ದು ಬೊಕ್ಕ ಯಾನು ಫಸ್ಟ್ ಟೈಮ್ ಸಾರಿ ವೇರ್ ಮಲ್ತದೀನಿ ಮಣ್ಣ ಉಂದುವೆ ಫಸ್ಟ್ ಸಾರಿ ಎನ್ನ ಆಂಡ ಯಾನು ಮಸ್ತ್ ಜಾಗ್ರತೆ ದೆತ್ತಿತ್ತೆ ಏತು ವರ್ಷದಿಂಚಿ ಇಂದು ಯಾನು ಸೀರೆ ತುತುನಗ ಪ್ರೈಮರಿ ಡಿತ್ತೆ ತೋಜುವೆ 7th 8th ಏಯ್ತ್ ಲೆಪ್ಪರೆಜ್ಜಿ ಪ್ರೈಮರಿ ಡೇ ಅಪ್ಪಗೆ ಎನ್ನ ಅಣ್ಣಗೆ ಮದ್ಮೆ ಆದಿತ್ತುಂಡು ಅಣ್ಣಗೆ ಆ ರೀತಿ ಕುವೈಟುಡುಲ್ಲೇರು ಆರ್ನ ಮದ್ಮೆದಪ್ಪಾಗ ಒಂದು ದೆತ್ತೊಂದಿನ ಸೀರೆ ಒಂದು ಅಕಲು ಕೊಡ್ತೀನಿ ದೆತ್ತು ಕೊಡ್ತೀನ ಸೀರೆ ಎನ್ನ ದೊಡ್ಡಮ್ಮನ ಅಕಲು ಒಂದು ಪೇಪರ್ ಸೀರೆ ಅಪ್ಪಾಗ ಪೇಪರ್ ಸೀರೆ ಭಯಂಕರ ಎತ್ತುಂಡು ಯಾನ್ ಸಪೂರ ಕೋಲ್ಲಕ್ಕೆ ಎತ್ತದೆ ಒಂದು ತುತ್ತು ನನ್ನವರ ಹೆಂಗೆ ತುತ್ತೋಡು ಒಂದು ಆಸೆ ಎನ್ನುವುದು ಸೀರೆ ಯಾಪ ತುತ್ತುವೆ ಗೊತ್ತುಜಿ ಅಕಲ್ನೇ ಫಂಕ್ಷನ್ಗೂ ತುತ್ತೋಡು ಇದು ಹೆಂಗಲ್ಲ ದೈವದ ಪುರ ಒಂತೆ ಪ್ರೋಗ್ರಾಮ್ ಉಂಡು ಅಪ್ಪ ಸಾಧ್ಯ ಮಾಡ ಒಂದೇನು ತುತ್ತುಗ ಬೊಕ್ಕ ಪೊಸತ್ತೆ ತುತ್ತೋಡು ಅಂಡ ಪಂಡ್ರೆ ಪೂಜಿ ಪೊಸತ್ತುಲ ಉಂಡು ತುತ್ತೋಲಿ ಅಂಡ ಒಂದೊಂಜಿನಿ ತುತ್ತುಗ ಅಂದು ತೂಕ ಏನು ತುತ್ತು ತಿನೇಜಿಂದು ಹೊರ ತುತ್ತು ಪಾರ್ದು ನೂಲೆ ಆಂಡ ಅತಿ
ಒಂಜಿ ಸೀರೆಗೆ ಒಂಜಿ 20 ವರ್ಷ ಕರೀನ ಅಂದು ಯಾಕಲೆ ಮದ್ಮೆ ಅದು 20 ವರ್ಷ ಅದು ಉಪ್ಪು ಕೇರಳ ಸಾರಿ ಒಂಜಿ ಮೂಜಿ ಉಂಡು ಒಂಜಿ ಮಲೇಷ್ಯಾಡದು ಇದುವೇ ಇದೆ 2 ಉಂಡು ಒಂಜಿ ಎನ್ನ ಮೈತಿದಿ ಕೊಡ್ತೀನಿ ಎನ್ನ ಹಸ್ಬೆಂಡ್ನ ಮೆಗಿದಿ ಕೊಡ್ತೀನಿ ಒಂಜಿ ಫಸ್ಟ್ ಆರೆ ಕೊಡ್ತೀನಿ ಎಂಕ್ ಕೇರಳ ಸಾರಿ ಮದ್ಮೆಯಿನ ಸುರುಟು ಅಂಚ ಒಂಜಿ ಆನೆದ ತೊಂದೆ ಬೊಕ್ಕೊಂಜಿ ಮಲೇಷ್ಯಾಡಿ ಎಂಕ್ಲು ಅವ್ಲು ಸುತ್ತಾರೆ ಅಂದೆ ತೊಂದಿನಿ ಒಟ್ಟಿಗೆ ಮೂಜಿ ಸಾರಿ ಉಂಡು ಎಂಡ ಒಂಜಿ ಅವೇಟ್ ಒಂಜಿ ಮೆಗ್ದಿ ಕೊಡ್ತೇನೆ ಓಕೆ ಇಡೇಗೆ ಎಂಡ್ ಮಲ್ಪೇವೆ ಏರೆ ಪೂರ ಎನ್ನ ಸಾರಿ ಪೂರ ಲೈಕ್ ಆಂಡ್ ಪ್ಲೀಸ್ ಮಾತೆರ್ಲ ಲೈಕ್ ಕೊರ್ಲೆ ಒಂಜಿ ಪ್ಲೀಸ್ ಲೈಕ್ ಮಲ್ಪುಲೆ ಬೊಕ್ಕ ನಿಗಲೆ ಗೋ ಸಾರಿ ಇಷ್ಟ ಆಂಡ್ ಪನ್ಲೆ ಎಂಕ್ ಬೊಕ್ಕೆ ನನಲ ಉಂಡು ಸಾರಿ ಎಂಕ್ ಸಾಕಾಂಡು ನಾನು ಒಂದೇನು ಮರ್ತದ ದಿನಾಗ ಅಜ್ಜಿ ಮೈ ಕಾಪುಂಡು ಓಕೆ ಏರ್ ಪೂರ ಎನ್ನ ಈ ಲಾಗನ್ನು ಪೊಸತ್ತು ಏರಂಡಲ್ಲ ತೂವೊಂದಿತ್ತಾರಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲಿ ಬೊಕ್ಕ ಫಸ್ಟ್ ನಿಕುಲು ತೂಪುಂಡು ಅಂದಾಂಡ ಪ್ಲೀಸ್ ಬೇಗ ಸಬ್ಸ್ಕ್ರೈಬರ್ ಅಲ್ಲೇವಿ ಪ್ಲೀಸ್ ಸಬ್ಸ್ಕ್ರೈಬರ್ ಅಂಡ್ ನೆಕ್ಸ್ಟ್ ಲಾಗ್ ಮಲ್ಪು ನಿಕ್ಲಿ ಪೂರ ತಿಕ್ಕೊಂಡು ಓಕೆ ಬಾಯ್ ಇನ್ನಿತ ಲಾಗ್ ನಿಕ್ಲಿ ಇಷ್ಟ ಆದಿತ್ತಂಡ ಲೈಕ್ ಕೊರ್ಲೆ ಸಪೋರ್ಟ್ ಮಲ್ಪುಲೆ ನಿಕ್ಲಿಗೆ ಮಸ್ತ್ ಇಷ್ಟ ಆದಿತ್ತಂಡ ಈ ಲಾಗ್ನು ಮಾತೆರೆಗ್ಲ ಶೇರ್ ಮಲ್ಪುಲೆ ಓಕೆ ಬಾಯ್ ಎಲ್ಲದ ಲಾಗ್ ತಿಕ್ಕ ಓಕೆ ಬಾಯ್ ಟಾಟಾ